ಸೌಂಡ್ ಆರ್ಮದ ಹಲೋ ಗಾಯ್ಸ್, ವೆಲ್ಕಮ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಕೋಡೆ ಬೈಯರ್ದು ಬರ್ಸ ಇದ್ದೆ ಇವ್ರು ಕಮ್ಮಿ ಉಂಡು. ಲೈಟ್ ಇಡು ದುಂಬುಲ ಉಂಡು, ಮುಗಲ್ ಆತನ ಲೈಟ್ ಇಡು. ಗಾಡಿಲ ಫುಲ್ ಚಾರ್ಜ್ ಆತಿತ್ತು. ಗಾಡಿ ಫುಲ್ ಮಣ್ಣಿಡು ಮರ್ಕುದು పోతాను. ಮೊನ್ನೆ ಹಿಡಿದು ಬರ್ಸಾತ ಅಂಚ ದಕ್ಕೆರ್ಲ పోతుంది. ದೆಕ್ಕನೆಲ್ಲ ಪೇರು ಅಂಚನೆ ಆಪುಂಡು ವೇಸ್ಟ್ ಆಪುಂಡು. ಅಂಚ ಚೂರು ಬರ್ಸ ಪುಟಾಡು ಬೊಕ್ಕ ದೆಕ್ಕಗಂದುಲ್ಲೆ ಟೈಮ್ಲ ಒಂದು ಬರ್ತುಂಡು. ಅಂಚ ಡ್ಯೂಟಿಗೆ ಬಿದ್ದಾಡಿ ಡ್ಯೂಟಿಗೆ ರೀಚ್ ಆಯೆ. ಇನ್ನಿತ ಡ್ಯೂಟಿ ಟೈಮ್ ಆಂಡ್ ಅಂಚ ಇಲ್ಲಾಗ ಪೇದಾರ್ನಿ ಲೈಟ್ ಮುಗಲ್ತು ಚೂರು ಪಣಿ ತಂದುಂಡು ಬರ್ಸ. ಅಂಚ ಇಲ್ಲಡೆ ಪೇದಾಡ್ರನಾಗ ಮನುಜನ ಬೈಕ್ ಸೌಂಡ್ ಬರಂತೀನಿ. ಅಂಚ ಅಂತಂದುಲ್ಲ ಇತ್ತು. ಡಿಸ್ಕ್ పోతుండియా సత్తే డిస్క్ పోతుండు. లైన్స్లో పోడుతున్నా बीस ड्राइवर ने बीस बढ़ने सोला अपना हाँ अंधी ठीक इंदे अंचे नहीं ते कैसे बढ़ने जी यार बीस बढ़ने ये पर सही नहीं इमेना इंदे अन्ना बत्तने चाहिए इमेना इंदे जेसीबी ಗೊತ್ತಾಂಡ ಮಾತ ಪೇಲೆ ಅದು ಇಲ್ಲಾಗ ಬಿದ್ದಾಡಿಯೇ ಅಲ್ಪರ್ದ ಸೀದಾ ವಿಟ್ಲಕ್ಕೆ ಸ್ಯಾಟೆ ಸ್ವಲ್ಪ ಇಪ್ಪನ ಶೋ ಫಾಸ್ಟ್ ಊಟ ಬತ್ತೆ ಮೂಲು ಗೋಬಿ ಬರ್ಶೋ ಕಾಪುನು ಯಾಮನ್ನಾಗ ಮಾತ್ರ ಗೋಬಿನಿ ಖಾಲಿ ಆದಿತ್ತೇನೆ. ಅಂಚ ಮಸಾಲೆ ಪುರಿ ತಿನ್ಕೊಂಡು ಬತ್ತೆ. ಮಸಾಲೆ ಪುರಿ ತಿಂದು ಬಿದ್ದಾಡಿ ಇಲ್ಲಾಗ ರೀಚ್ ಆಯೆ. ಇಲ್ಲಾಗ ರೀಚ್ ಆದ ಗಾಡಿನ ಚಾರ್ಜಿಗೆ ಪಾಡಿ ಕರೆಂಟ್ ಬರ ಪೋಂದು ಇಪ್ಪುಣು. ಅಂಚ ಇತ್ತೆ ಪಾಂಡ ಒಂದು 10 ಗಂಟೆನಾಗ ಆಪುನು. ಕರೆಂಟ್ ಗಡಿ ಪೋಂಡ ಎಲ್ಲೆ ಬಂಗ ಆಪುನು. ಚೆನ್ನಿಲ್ಲಾಗ ಬಂದಾಗ ಅಕ್ಕ ಚೂರು ದೈಪುರ ಸೆಟ್ ಮಂತೊಂದಿತ್ತೇರು ಬರ್ಸತ್ತೈತೆ. ಮಳೆಯಲ್ಲಾಡು ಚೂರು ಕಟ್ಟಪುರ ಮಲ್ತದೆ ಚೂರು ಸೆಟ್ ಮಂತೊಂದಿರ್ಲೇರು ದೈಪುರ ಪೋಟರು ಪಾರ್ದು ಕೆಲವು ಪೂತಾಯಿ ಪೂರ ಮೂರು ಸೆಟ್ ಮಂತದಿತ್ತ ಪೋಟರು ಪಾರ್ದು ಮುರಣಿ ಚೂರು ಬೇಲೆ ಹೊಂದಿತ್ತೆ. ನಂಚ ಪೂರ ದೆತ್ತದಿತ್ತೆ ಸಪ್ರೇಟ್ ಪೋಟರು ಪಾರ್ದಿತ್ತ. ಬರ್ಸಾಗ ಚೂರಿತ್ತೆ ಎಡ್ಡೆ ಆತನು ಒಂದು ರೈನ್ಲಿಲ್ಲಿ ಬರ್ಸ ಬಣ್ಣ ಮಾತ್ರ ಆಪುಂಡು. ಬೇತೆ ಟೈಮ್ ಟೈಮ್ ಬಿಡ್ಲ ಆಪುಜಿಂದು ಬೇತೆ ಮದದ ಐದಿಂಚ ಪೋ ಆತನು ಸಪ್ರೇಟ್ ಮಂದಿ ನಡ್ತಾ ಇತ್ತೆ. ಅಕ್ಕ ಜೇಬುಜೆ ಪೋಡಿ ಮನ್ಪೆ ರೆಡಿ ಮಂತಂದುಲ್ಲೇರು. ಕಡಲೆ ಪೊಡಿ, ಮುಂಚದ ಪೊಡಿ, ಬೊಕ್ಕ ಇಂಗದ ಪೊಡಿ ಪಾರ್ದು ತೇರು. ಇಂಗು ನಮಕ್ ಗ್ಯಾಸ್ಟ್ರಿಕ್ ಆಪುನಕ್ಕೆ ಇಂಗದ ಪೊಡಿ ಪಾಡ್ನ. ಫೈನಲಿ ಪೊಡಿ ಮಾತ್ರ ಮಿಕ್ಸ್ ಮಂದು ಅಮ್ಮ ಜೇಬುಜೆ ಕಟ್ ಮಂದಿತ್ತೇರು ಮಂತಿತ್ತೆ. ಬಾಣಲಿಟ್ಟು ಬಿಡುವೊಂದಿಲ್ಲ. ಒಂದು ಸೆಟ್ ಜೆತ್ತದ ಆತನ ಕಡಿ ಬರ್ಸ ಬಂದಾಗ ಬೆಚ್ಚ ಅದು ಪೋಡಿ ತಿಂಟ್ರೆ ಭಾರಿ ಖುಷಿ ಆಪುನು. ಫೈನಲಿ ಪೋಡಿಲ್ಲ ಚಾಲ ರೆಡಿ ಆತಂಡು. ಬೆಚ್ಚ ಪೋಡಿಲ್ಲ. ಈ ವೆದರ್ಗೆ ಖುಷಿ ಆಪುನು ತಿನ್ನೀರೆ. ಓಕೆ ಗಾಯ್ಸ್, ಈ ಲಾಗ್ ಯಾನಿತ್ತೆ ಇಡಗೇನು ಮಂತಂದಿಲ್ಲ. ಈ ವಿಡಿಯೋ ನಿಕ್ಲೆಗೆ ಇಷ್ಟ ಅಂಡ ಲೈಕ್ ಮನ್ಪ್ಲೆ, ಶೇರ್ ಮನ್ಪ್ಲೆ, ಸಬ್ಸ್ಕ್ರೈಬ್ ಮನ್ಪ್ಲೆ. ಬಾಯ್.